ಕೈಲಾಡ್ದ ನೀರು ಬರ ನೀರು ನೀರು పోయి నవ్వు ಮೂಲೆ ಎತ್ತದ ಇನ್ನು ಕೆಂಪು ಒಂದು ಇದಾಂಡು ಕೈ ಮುಗಿನ ಚೇಂಜ್ ಆಗ್ತದೆ ಗೊತ್ತಿಲ್ಲ ಎಕರೆ ಒಂದು ಅದ ಎರಡು ಅಡಿ ಇದೆ ಗೊತ್ತಾವ ರೆಡ್ಡಿ ಇದೆ ಹೇಳ್ಕೊಂಡ ಕೈ ಹೋಗಿದೆ Puoi? Itu mungkin ini ikan. Ada tu nel. Ini nel itu. Itu ni yang perlu ಕಾಲಾವಧಿ ಬರ್ಕೊಂಡು ಅಂತ ಏಪಲ್ಲ ಪೂಜೆ ಮಾಡಿದ್ದು ಕೊಡ್ತಿದ್ವಿ ಈ ಸರ್ತಿ ಏನೋ ಮಾತ್ರ ಮಾಡ್ತಿದ್ವಿ ಪೂಜೆ ಮಾಡಿದ್ರೆ ಬಲ್ಲಿ ಮಾಡಿದ್ರೆ ಮಾತ್ರ ಗೊತ್ತುಂಟು 2,000 ಏರು ಜನ ಸೇರಿಸಾರ ಬಲ್ಲಿ ಹತ್ರ 5,000 ಏರಿಲ್ಲ ನಮ್ಮದೇ ಎಂಗ್ಲ ಕುಟುಂಬದಲ್ಲಿ ಸೇರಿಸಿ ಈ ಒಂದು ಕಾಲಾವಧಿ ತಂಬಿಲನ್ನು ಮಲ್ಪನೆ ಒಂದು ನಿಕ್ಷಯ ಮಾಡ್ತ ಅಂಚಾದ ಇದು ಒಂಜಿ ತಪ್ಪು ಉಪ್ಪು ಇತ್ತಿನೆಲ್ಲ ಹಿಂಗೆ ವರ್ಣಾರ ಪಂಜೂರಲ್ಲಿ ಮುಖಾಮುಗಳಿಗೆಲ್ಲ ಬಿಡುತ್ತು ಎಂಕ್ಲ ಮಲ್ಪನ ಕೆಲಸ ಗಾರಡು ಕೋಪನಿಟ್ಟು ಬರ್ತನೆ ಎಂಕ್ನ ಕಾರ್ಯಡು ಜಾಯಿನ್ ಹೋದಾಗ ಈ ನಂಬಿಕೆ ಸಂಸಾರದ ಓಲೆ ಪೊಂಡಲ್ಲ
ಕೈ ಬಿಡಂತೆ ಕಾಪಾಡೋಡು ಅನ್ನೋದು ಪ್ರಾರ್ಥನೆ. ಸ್ವಾಮಿ ತುಂಬ ಮಹಾಗಣಪತಿ ದೇವರ ಕೈ ಮುಗಿಂತು ಸೀಮೆ ದೇವರ ನಿಜ ಮಾಲಿಂಗೇಶ್ವರ ದೇವರ ಕೈ ಮುಗಿಂತು ಅವೇಲಕ್ಕೆ ಗ್ರಾಮ ದೇವರ ಕೈ ಮುಗಿಂತು ಗ್ರಾಮ ದೇವ ಕೈ ಮುಗಿಂತು ಅಂಚನೆ ಈ ಜಾಗ ಬನ್ನಕ ಕುದುರಾಡಕದ ಗುಲಿಗ ಕೈ ಮುಗಿಂತು ಮನೆ ದೇವರ ಕೈ ಮುಗಿಂತು ಇಷ್ಟ ದೇವರ ಕೈ ಮುಗಿಂತು ಕುಲದೇವರ ಕೈ ಮುಗಿಂತು ಅಂಚನೆ ಕರಿದುಪೋಯಿನ ಗುರಿಯಾಗಲೇ ಮಾತ ನೆನವರಿಕೆ ಮಲ್ತಂತು ಎಂಕಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲೆಕ್ಕ ಕೈಟು ಪೋರಿ ಬತ್ತು ಮಲ್ಪಿಂಚಿ ಪ್ರಾರ್ಥನೆ. ಸ್ವಾಮಿ ವರ್ಣಾರ ಪಂಜೊಳ್ಳಿ ಅಂಚನೆ ಮೂಕಾಂಬಿಕ ಇದು ವರ್ಷಾವಧಿ ಕೊಂಡು ಕಾಲಾವಧಿ ಬತ್ತನೆ ಕಾಲಾವಧಿ ಪತ್ತಾನ ತಂಬಿಲ ಇಂತಾದ ಪುರ್ತರು ಎಂಗ್ಲು ಕೊಡೊಂದಿಲ್ಲ ಅಪ್ಪ ಇಂತಾದ ಪುರ್ತು ಕೊಟ್ಟಿಂಚಿ ಸೇವಿಡ್ದಾನೆ ಎಂಕ್ಲು ಉಪ್ಪು ಪುಲಿ ಖಾರ ತಿಂಪಂಜಿನ ಮಾನವಿರಾತುಲ್ಲ ಅಪ್ಪಗೆ ಎಂಕ್ಲಿ ಒಂಜಿ ತೆರಿನ ನಿಕ್ಲಿ ಒಡಂಬ ತೆರಿದಿಪ್ಪು ಅಪ್ಪಗೆ ಎಂಕ್ಲಿ ಮೀಂಚಿ ನೀಟಾಡು ತುತ್ತಿಂಜಿ ತಲ್ಲಿಯೋಡಾಡು ಅಂಚನೆ ಪಾಡಿಂಚಿ ಪನೀರಡಾಡು ನೀ ಸುತ್ತೇಡಾಡು ನರ್ತಿಂಜಿ ದಾರಾಡಾಡು ಕೊಡತ್ತಿಂಜಿ ಬುಂಡಡಾಡು ಅರೆತ್ತಿಂಜಿ ಗಂಧೋಡಾಡು ಅನೇಕ ಬಗೆತ ತಪ್ಪು ಒಪ್ಪಲು ಬತ್ತಿಪ್ಪ ಅಂಚನೆ ಎಂಕ್ಲ ಆಚಾರ ವಿಚಾರ ನೀತಿ ನಿಯಮ ಅನೇಕ ಬಗೆತ ತಪ್ಪು ಅತ್ತಿತ್ತನ್ನ ತಪ್ಪು ನಾ ಮಾಯಟು ಮನ್ನಿಸವಂತು ಇನ್ನಿದಾನೆ ಉಂಡ ಈ ಕುದಾಡ್ಕದ ಮನ್ನಡು ಅಲ್ಪ ಪಾರೆಪಾಡಿಡಿಪ್ಪುನಂಚಿನ ಸಂದರ್ಭ ಅಲ್ಪ ಕೊಡೊಂದಿತ್ತನ ಹಿರಿಯ ಸಂಸಾರ ಕೈತತ್ತು ಪೈ ಬುಕ್ಕ ಈ ಸಂಸಾರವನ್ನು ಬೆರಿವತ್ತು ಬತ್ತ ಪನ್ಪಣ ವಿಚಾರ ತಿಳಿಯುತ್ತೆ ಈ ಲಡಿ ಕೊಡೊಂದಿಲ್ಲ ಈತ ವರ್ಷ ಪ್ರತಿ ಕೊಡೊಂದಿತ್ತನ ಪ್ರಕಾರವತ್ತೆ ಈ ವರ್ಷ ಕುರ್ಪನಂಚಿನ ಪುರ್ತುದಾನೆ ಅದನ್ನು ನಿನ್ನ ಕುಟುಂಬ ಸಂಸಾರ ಮಾತ ಕೂಟುಪಾಟ ಒಂಜಿ ಭಾರಿ ಮಲ್ಲ ಕಷ್ಟಪತ್ರಗೊಂಡು ದಾನಂದಿಗೆಂಡ ಇಡೀ ಪ್ರಪಂಚಕ್ಕೆ ಬತ್ತನಂಚಿನ ಮಾರಿ ಆ ಕೊರೋನಾ ಪನ್ಪಣ ಒಂಜಿ ಮಾರಿ ಬತ್ತುಂಡು ಅಂಚಾದಿಪ್ಪುನಕ ನಿನ್ನ ಕುಟುಂಬ ಸಂಸಾರ ಇನ್ನು ಮಾತ ಕೈ ಸೇರ್ತಿದ್ದೀರಿ ಅವು ಎಂಕ್ಲೆಗಳ ಮನಸ್ಸು ಬೇಜಾರುಂಡು ನಿಕ್ಲೆಗಳ ಅಂಚಿನ ಇತ್ತಿನಲ್ಲ ಆ ಬೇಜಾರನ್ನು ಕಳೆದಿತ್ತದೆ ಬರಂದಂಚಿನ ಸಂಸಾರಗಳ ಮುಂತುತ್ತೆ ಅಗ್ಲಿನ ಕಾತು ರಕ್ಷಣೆ ಮಲ್ತು ನೋಡುವಂತ ಕೊಂಡಿದ್ದೆ ಪ್ರಾರ್ಥನೆ ಮಲ್ತೊಂದು ಇನಿ ಕೊರ್ಪಾಂಚಿನ ಸೇವೆ ನಿಕ್ಲೆ ಎಣ್ಮೆತಾತ ಇಲ್ಲಿ ಆತಿತ್ತು ನಾವು ಪರ್ವತದಾತ ಮಲ್ಲೆಂದು ಪನ್ಪವಂತು ನನದುಂಬುಗಳ ಅಂಚನೆ ಈ ಕೊರ್ಪನಂಚಿನ ಸೇವೆನ ಎಡ್ಡೆ ರೀತಿ ದಿತ್ತೋನಂಚಿನ ಯೋಗ ಭಾಗ್ಯಗಳಾಗಲಿ ಕೊರಂತು ಅಂಚನೆ ಅಗ್ಲ ನೆಂತಿನಂಚಿನ ಕಾರ್ಯಭಾಗ್ಯಗಳನ್ನು ಇಷ್ಟ ಅಭಿಷ್ಟಲೇನು ಮಾತ್ರ ಈಡೇರಿಸೋದು ಕೊರಂತು ಅಂಚನೆ ಈ ಜಾಗಿ ಕೊರ್ಪನಂಚಿನ ಮಾಟ ಮಂತ್ರ ಯಂತ್ರ ಕೃತಿ ಮಲ್ತಿಂದಲ್ಲ ಅದನ್ನ ಕಡಪ ರಾಜ್ಯಕ್ಕೂ ಕಡಪಾದ ಕೊರಂತು ಅಂಚನೆ ಮೇಲು ಕಾಲಗೂ ಈ ಮಾತ ಸಂಸಾರ ನೀನು ಕಾತು ರಕ್ಷಣೆ ಮಲ್ತಂತು ಸುಖ ಶಾಂತಿ ನೆಮ್ಮದಿ ಆಯುರಾರೋಗ್ಯ ಭಾಗ್ಯ ದೀರ್ಘಾಯುಷ ಕೊರತು ಕಾತೊಂದು ಬರಡೊಂದು ಪ್ರಾರ್ಥಿಸುವಂತು ಕೊರಿಂಚಿ ಸೇವೆಯನ್ನು ಪತಿಪೂರ್ಣ ಪತ್ನಾಜಿ ಕಲದಿಂಚಿ ಸ್ವೀಕಾರ ಮಲ್ತು ನೋಡೋದು ಇಂಕ್ಲ ಹಿರಿಯ ರೀತಿದ್ದು ಅಂಚನೆ ಕುಟುಂಬಸ್ಥೆ ರೀತಿ ಏನು ಮಲ್ಪಿಂಚಿ ಪ್ರಾರ್ಥನೆ. ಸ್ವಾಮಿ ವರ್ಣಾರ ಪಂಜೋಲಿ ಮುಖಾಂತರ ಕೂಡ ಸ್ವೀಕಾರ ಮಾಡ್ತಾನೆ. ಪಟ್ಟ ಕೊಡ್ತು ಇದಕ್ಕೆ ದೇವತೆ ರೆಡಿ ಆಗಿ ಬಾಕಿದಾಗಲಿ ಅಂಚೆ ಪಕ್ಕ ಪಡೆದು ಕೋರಿ ಹೊತ್ತು ನೋಡಿ ಕೋಳಿ ವಿಡಿಯೋನ ಕೊಟ್ಟೊಟ್ಟಿಗೆ ಪಲ್ಲಿಂದ ನನ್ನ ದುಮ್ಮಿಗೆ ಈಗ ಪಾಯ್ಕೊಂಡು ಬರ್ತೀನಿ ಹೇಳಿದ್ರೆ ಪೊರ್ಲೋಡು ನನ್ನ ಇವಳು ಪೋಕ್ನೈಟ್ ಬರ್ಪಣೆ ನಿನ್ನ ವಿದ್ಯಾ ಬುದ್ಧಿ ಯಾವ ಉದ್ಯೋಗಗಳು ಆ ಒಂದು ತೊಂದರೆ ಕಾಪಾಡೋದು ರಕ್ಷಣೆ ಮಾಡ್ಪಾಡು